ಅಮ್ಮೆಂಬಳ ಕುರ್ನಾಡದ ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನಡು ಏಪ್ರಿಲ್ 1 ಅಷ್ಟಬಂಧ ಸಹಸ್ರ ಕುಂಭಾಭಿಷೇಕ ನಡೆತಂಡು ಬುಧವಾರ ಬೋಳ್ಯಾರಡ್ದು ದೇವಸ್ಥಾನಗೂ ಪುದೆ ಕಾಣಿಕೆ ಮೆರವಣಿಗೆ ಅಟ್ಟಣೆ ಆದಿತ್ತಂಡು. ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನ ಅಮ್ಮೆಂಬಳ ಕುರ್ನಾಡ್ ಬಂಟ್ವಾಳ ತಾಲೂಕು ಮುಲ್ಪ ಅಷ್ಟಬಂಧ ಸಹಸ್ರ ಕುಂಭಾಭಿಷೇಕದ ಧಾರ್ಮಿಕ ಕಾರ್ಯಗಳು ಶುರುವಾದಿತ್ತದ ಏಪ್ರಿಲ್ 1 ಬ್ರಹ್ಮಕಲಶಗೂ ಅಟ್ಟಣೆ ನಡೆತಂಡು ಬುಧವಾರ ಬಯ್ಯಗ ಬೋಳ್ಯಾರಡ್ದು ಪುದೆ ಕಾಣಿಕೆ ಮೆರವಣಿಗೆಗೆ ಅಟ್ಟಣೆ ಮಂತದಿತ್ತೇರು. ನಾರಿಗುತ್ತು ತಿಮ್ಮಪ್ಪ ಕೊಂಡೆಯಾನೆ ಮಂಜು ಭಂಡಾರಿ ಪುದೆ ಕಾಣಿಕೆ ಮೆರವಣಿಗೆ ನೋದಿ ಪನಮಲ್ತೇರು. ಊರು ಪರವೂರ್ಲೆನ ಭಕ್ತಿರು ಬದಗಾಯಿನ ಪುದೆ ಕಾಣಿಕೆಲೆನು ಕುರ್ನಾಡು ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನಗೂ ಮೆರವಣಿಗೆಡು ಕನತೇರು. ಆಡಳಿತ ಮುಕ್ತೇಸರರು ಕುರ್ನಾಡ ಗುತ್ತು ಡಾಕ್ಟರ್ ಎಚ್ ಬಾಲಕೃಷ್ಣ ನಾಯಕ ತುಡಾರು ಬಲ್ಪ ಗೊತ್ತಾದ ಉಗ್ರಾಣದ ಉದಿಪನಾಂಡು ದೇವಸ್ಥಾನದ ಪೂಜೆ ಮಲ್ಪನ ಪ್ರಧಾನ ಪುರೋಹಿತರು ಹರಿಭಟ್ರು, ಮುಖ್ಯ ಸಲಹೆಗಾರರು ರಘುರಾಮ ತಂತ್ರಿ, ಜೀರ್ಣೋದ್ಧಾರ ಬುಕ ಬ್ರಹ್ಮಕಲಶ ಸಮಿತಿ ಪದಾಧಿಕಾರಿಗಳು ಸದಸ್ಯರು ಒಟ್ಟುಗಿತ್ತರು. ಅಮ್ಮೆಂಬಳ ಕುರ್ನಾಡದ ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನಡು ಏಪ್ರಿಲ್ 1 ಅಷ್ಟಬಂಧ ಸಹಸ್ರ ಕುಂಭಾಭಿಷೇಕ ನಡೆತಂಡು ಬುಧವಾರ ಬೋಳ್ಯಾರಡ್ದು ದೇವಸ್ಥಾನಗೂ ಪುದೆ ಕಾಣಿಕೆ ಮೆರವಣಿಗೆ ಅಟ್ಟಣೆ ಆದಿತ್ತಂಡು. ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನ ಅಮ್ಮೆಂಬಳ ಕುರ್ನಾಡ್ ಬಂಟ್ವಾಳ ತಾಲೂಕು ಮುಲ್ಪ ಅಷ್ಟಬಂಧ ಸಹಸ್ರ ಕುಂಭಾಭಿಷೇಕದ ಧಾರ್ಮಿಕ ಕಾರ್ಯಗಳು ಶುರುವಾದಿತ್ತದ ಏಪ್ರಿಲ್ 1 ಬ್ರಹ್ಮಕಲಶಗೂ ಅಟ್ಟಣೆ ನಡೆತಂಡು ಬುಧವಾರ ಬಯ್ಯಗ ಬೋಳ್ಯಾರಡ್ದು ಪುದೆ ಕಾಣಿಕೆ ಮೆರವಣಿಗೆಗೆ ಅಟ್ಟಣೆ ಮಂತದಿತ್ತೇರು. ನಾರಿಗುತ್ತು ತಿಮ್ಮಪ್ಪ ಕೊಂಡೆಯಾನೆ ಮಂಜು ಭಂಡಾರಿ ಪುದೆ ಕಾಣಿಕೆ ಮೆರವಣಿಗೆ ನೋದಿ ಪನಮಲ್ತೇರು. ಊರು ಪರವೂರ್ಲೆನ ಭಕ್ತಿರು ಬದಗಾಯಿನ ಪುದೆ ಕಾಣಿಕೆಲೆನು ಕುರ್ನಾಡು ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನಗೂ ಮೆರವಣಿಗೆಡು ಕನತೇರು. ಆಡಳಿತ ಮುಕ್ತೇಸರರು ಕುರ್ನಾಡ ಗುತ್ತು ಡಾಕ್ಟರ್ ಎಚ್ ಬಾಲಕೃಷ್ಣ ನಾಯಕ ತುಡಾರು ಬಲ್ಪ ಗೊತ್ತಾದ ಉಗ್ರಾಣದ ಉದಿಪನಾಂಡು